ಫಸ್ಟ್ ಆಫ್ ಆಲ್ ಹ್ಯಾಪಿ ನ್ಯೂ ಇಯರ್ ಮಾತೆರೆಗ್ಲ ಪೊಸೊಂಜಿ ವ್ಲಾಗ್ ನಿಕ್ಲೆಗ್ ಸ್ವಾಗತ. ಹೊಸ ವರ್ಷದ ಮಾತೆರೆಗ್ಲ ಎಡ್ಡೆಪ್ಪುಲು ಪನೊಂದುಲ್ಲೆ ಗೈಸ್. ಯಾನಿನಿ ಒಂಜಿ ಕಡೆ ಪೋಂದುಲ್ಲೆ ಸುಳ್ಯ ಜಾತ್ರೆಗೆ ಹೊಸ ವರ್ಷ ಕಡೆ ಫಸ್ಟ್ ವ್ಲಾಗ್ ಸುಳ್ಯ ಜಾತ್ರೆ ಆದುಪ್ಪುನು ಮಾತೆರ್ಲ ತೂಲೆ ಸಪೋರ್ಟ್ ಮಾಡ್ಲಿ. ಜಾತ್ರೆ ಇತ್ತೆ ಒಂಬರೆ ಗಂಟೆಗೆ ನಾನು ಎನ್ನ ಇಲ್ಲದಲ್ಪನೆ ಒರಿಯಗ್ ವೆಯ್ಟ್ ಮಾಡ್ತೊಂದಲ್ಲೆ ಆಕಾಶಗ್ ವೆಯ್ಟ್ ಮಾಡ್ತೊಂದಲ್ಲೆ ಕೈ ಕೊರಿಯರ್. ಸೊ ಅಂಚೆ ಲಾಸ್ಟ್ಗೆ ಇತ್ತೆ ಪೋಪುಜಿ ನೆನೀತೆ ಅನ್ಎಕ್ಸ್ಪೆಕ್ಟೆಡ್ ಆದೊಂಜಿ ಪೋಪುನ ಪ್ಲಾನ್ ತಿಕ್ಕನ ಸೀದಾ ಸುಳ್ಯ ಜಾತ್ರೆಗೆ ಪೋಂದುಲ್ಲೆ ಮಾತೆರೆಗ್ಲ ಈ ವ್ಲಾಗ್ ಸ್ವಾಗತ. ಎನ್ನ ವ್ಲಾಗ್ ಟೈಪ್ ತೂಪಾರ ಅಪ್ಪನಿಗ್ಲ ತೂಲೆ ಮಾತ ಸುಳ್ಯ ಜನತೆಲ್ಲ ಸಪೋರ್ಟ್ ಮಾಡ್ಲಿ ಅಂಚನೆ ಪುತ್ತೂರ್ದಾಗ್ಲ ಈ ವ್ಲಾಗ್ ತೂಲೆ ಪನೊಂದು ಸರಿ. ಆಕಾಶ ಬತ್ತಿಕನಿಗ್ಲಿಗೆ ಈ ವಿಡಿಯೋ ಕಂಟಿನ್ಯೂ ಮಾಡ್ತೊಂದುಪ್ಪೆ ಆಕಾಶಕ್ಕೆ ಹಾತೊಂದುಲ್ಲೆತ್ತೆ. ಓಕೆ ಸರಿ, ಯಾರು ಬತ್ತಿಕನಿಗ್ಲಿ ತಿಕ್ವೆ ಇನ್ನಿ ನಮ್ಮೊಟ್ಟಿಗೆ ಆಕಾಶ್ 2026 ಹೊಸ ವ್ಲಾಗ್ ಸ್ವಾಗತ. ಪಾಪ ಶೂಟರ್ ಇತ್ತಿರ್ಲ ಟಯರ್ಡ್ ಆದಿರ ಅನ್ಲ ಒಂಜಿ ಬತ್ತಿರ ಒಂಜಿ ಇವೆಂಟ್ ದಾದ ಇವೆಂಟ್ ಇತ್ತ ಡ್ರೋನ್ ಇವೆಂಟ್ ಅವೇ ನಮ್ಮ ಅಬ್ಬಿ ಬಂಡೇರ ಅಬ್ಬಿಗೆ ಬರ್ರ ಆಪುಜಿ. ಸೊ ನಾನು ಪೋಪುಜಿಂದ ಪ್ಲಾನ್ ಇತ್ತು ನಾನು ಒಂಜಿ ದೆಸೆ ಪೋಯರ್ ತಿಕ್ಕನು ಒಂದೇ ಆಕಾಶ್ ಅಂಚ ಹೊಸ ಒಂಜಿ ಇನ್ನಿತ್ತ ಒಂಜಿ ಫ್ರೆಶ್ ವ್ಲಾಗ್ 2026 ಜನವರಿದ ಕೆಲವು ಗ್ಯಾಪ್ ಅಂಚ ಇನ್ನೊಂಜಿ ನಮಕ್ ವ್ಲಾಗ್ ಮಾಲ್ಪೊಡನೆ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಇತ್ತೇನು. ಸೊ ಜಾತ್ರೆ ಅದು ಏತು ಪುರ್ತಾ ಒಂದು ಗೊತ್ತು ಆಕಾಶ ಎತ್ತನಾಗ ಅರ್ಧ ಗಂಟೆ ಅಂದು ಅಲ್ಪದಾದ ಒಂದು ತೇರು ಬುರಾವ ಅದು ಸೀದಾ ಸುಳ್ಯಗೆ ಬೋದು ಎತ್ತಿ ಬುಕ್ಕನಿಗೆ ವಿಡಿಯೋ ಅಂತ ಅಲ್ಪದ ನಾನು ಅಂಚಿನ ಪೂರ ಆಂಬಿಯನ್ಸ್ ಉಂಡವು ಪೂರ ಏರ್ ಪೂರ ತಿಕ್ವೇರು ತೂಕ. ಸರಿ ನಾವು ಮುಲ್ಪರ್ತೀವಿ ಸೀದಾ ಪೋಂದು ಆಕಾಶ್ ಬಾಯ್ ಮಬ್ಲೆ ಪೋಯ್ ಆಡೆ ಪೋಯ್ ಎತ್ತುಕ ನಮ್ಮೈತೆ ಸುಳ್ಯ ಕರೆಕ್ಟ್ ಸುಳ್ಯಡಿಲ್ಲ ಸುಳ್ಯಗೆ ಎತ್ತದ. ಸೊ ಗಾಡಿ ನಂಗೆ ಸೀದಾ ಅಲ್ಪ ಅಂಚಿಗೆ ಪಾರ್ಕಿಂಗ್ ಮಾತ ಗೈಸ್ ಫುಲ್ ಉಳ್ಳಾಯಿಡಿ ಪಾರ್ಕಿಂಗ್ ಮಾಡ್ದ. ಸೊ ಜಾತ್ರೆಗೆ ಇತ್ತೆ ಹೋಗಲ್ಲ ಗಂಟೆ ಎಕ್ಸಾಕ್ಟ್ ಇತ್ತೆ 10 ಒಂದು 10 ಗಂಟೆಗೆ ಹೊರಮರಕ್ಕೆ ಬಿದ್ದಣ್ಣ. ಸೊ ಪಾರ್ಕಿಂಗ್ ಅನ್ಪೇರ್ ಇತ್ತೆ 1/4 ಗಂಟೆ ಅಂಡಿ ಓಲ್ ದೀಪನ ಓಲ್ ಬಿಡ್ಪುನ ಅಂದು ಅಂಚ ಲೇಟ್ ಆಯ್ತು ಅವಕ್ಕೆ. ಸೊ ಪೋಯ್ ನಾನು ಮುಲ್ಪದ ಒಂಚೂರು ನಡಪೇರುಂಡು ನಡ್ತೆ ಪೋಯ್ ಎಡ್ಡೆ ಬಿಸಿ ನೀ ಸುಳ್ಯ ಗಂಟೆ 10 ಅಲ್ಲ ಜನದುಲೆ ಜಾತ್ರೆ ಅದ ಜಾತ್ರೆ ಅಂಚಾನೆ ನನ್ನ ಮುಲ್ಪರ್ದು ಒಂಚೂರು ತುಂಬು ಹೊತ್ತು ಬರ್ತದೆ ಎಪ್ಪೊಟ್ಟು ಚೆನ್ನಕೇಶ್ವರ ದೇವಸ್ಥಾನಕ್ಕೆ ಸೀದಾ ಸುಳ್ಯಾಗ ನೈಟ್ ಫಸ್ಟ್ ಟೈಮ್ ಬರ್ಪುನ ಗೆಲ್ಬಾಯ್ತು ಜಾತ್ರೆಗೆ. ನೈಟ್ ಇವೆಂಟಿಗೆ ಫಸ್ಟ್ ಟೈಮ್ ಬರ್ಪುನ ಸುಳ್ಯಾಗ. ಇರೋ ಬಸ್ಸು ಸೈಡು ಅಲ್ಲಿ ಕಾರು ನಮ್ಮ ಎಂಟ್ರಾಕ ಸೀದಾ ಚೆನ್ನಕೇಶ್ವರ ದೇವಸ್ಥಾನದ ಸಾದಿಟ್ಟು ಫುಲ್ ರಶ್ ಉಂಟು. ಪಾಮಲ್ ಬರಪ್ಪ ಓ ಫಸ್ಟಿಗೆ ಗಂಜಿ ಬೋನಿ ಗಂಜಾನಕ್ಕೆ ಹಾಯ್ ಒರಿಯ ನೀನಿ ಸ್ವಾಮಿ ಪೋತೆರ ನೀ ಅವನುಂಡು ಓ ಒಂದು ಬರ್ಪುಂಡು ಒಂದು ಆಂಡ ತೀರ್ದ ಏತ್ ಬರ್ತಾವ ಬರ್ತುಂಡ ಕೊನೆಗೆ ಪೋದುಪ್ಪ ಈಗ ಓಕೆ ಮೈಕ್ ಮೈಕ್ ಅಂತ ಊಫ್ ರಾಷ್ಟ್ರದಲ್ಲಿ ಗೈಸ್ ಜನಕ್ಕೂ ಇಂಚೆನೆ ರೋಟೇ ಬೋಡಾತಿ ನಮ್ಮ ಉಂಡ ಮೂಲ ಫುಲ್ ಇಕ್ಕಟ್ಟು ಗೈಸ್ ಅದ ಫುಲ್ ಇಕ್ಕಟ್ಟು ಅವೇ ಪೋಪುಣ ಬರ್ಪುಣ ಊರ ಇಕ್ಕಟ್ಟು ಸಂತೆ ತಂಗಡಿ ಅರ್ಧ ಕೂಡ ಅಂಚಿಗಳು ಉಂಡಿ ತೊಟ್ಟಿಲು ಪುರ ಅಲ್ಪ ಮೈಕ್ ಹತ್ತು ಮಾರ ಯಾಲ ಮೈಕ್ ನಮ್ಮ ನೆಕ್ ಬರ್ಪಣದ ಶಾರ್ಟ್ ಫಿಲ್ಮ್ ಪೂರ ಮೂವಿ ಪೂರ ಎಂಜಲಾರ
ಬಾರಿ ದೂರ ಬೈದಾರೆ ಅದು ಬಾರಿ ದೂರ ಬೈದ ವಿಡಿಯೋ ಅಂಬುಗ ಬಲಿ ಬಲಿ ಯಾವ್ದು ಬಲಿ ಯಾವ್ದು ಬಲಿ ಯಾವ್ದನ್ನ ಅಲ್ಪ ಅಂದು ಎದುರು ತೇರು ಮಾತಾಡೋಣ ಯಾರು ಹಾರ್ದಿಕ್ ಹಾಯ್ ಹತ್ತು ಮಾರೆ ಪುತ್ತೂರು ಸುಳ್ಳೆ ಊಟ ಬರ್ಬೋದಲ್ಲ ಜಾಲಿ ಅದು ಕಾಲ್ ಮಂಚೆ ಗೊತ್ತಿಜ್ಜಿ ಇಂಚೆ ಅಂದಿಕ್ಕೆ ಹೋಗ್ತು ಜಾನ ಹೆಜ್ಜಿ ಬಂಡೆ ಮಾರೆ ಒಂಜಿ ಅಪ್ಪ ಆಕಾಶ ಫೋನ್ ಅಂಪ್ಲೇನ್ ಅಂಚೆ ಆಕಾಶಿಗೆ ಫೋನ್ ಮಾಡ್ತಾನ ತಿಕ್ಕೇರು ಕೈದಿಲ್ಲ ಗೊಂತಿದ್ದೆ ಆಕಾಶ ಕಾಲ ಅಂತೀನಿ ಎಂಚಾನ ಮೂರು ಸುಳ್ಯದ ಆಂಬಿಯನ್ಸ್ ನಾನು ಐತೆ ಆಕಾಶ್ ದಾದ ಹೋಯ್ರಿ ಅರೆ ಪೂರ ಬೋಡು ದೂಬಿನ್ನಿ ಏನು ಸೆಲೆಬ್ರೇಟ್ ಕಟ್ಟಿಗೆ ಬರುವಂಥದ್ದು ಎಂಕ್ಲೆಗ್ ಬಡ ಅದು ನಿಜ ಫುಡ್ ತಂದು ಎಡ್ಡೆ ಬಡ ಅದು ಪೋಯ್ ಕಾರ್ತಿಕ್ ಒಲ್ಲವು ನೆಕ್ಕೆ ಪೋಯದ ದಾದ ಬಂದ ಬಡ ಬಂದ ಆಕಾಶ ನಥಿಂಗ್ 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 ಗೈಸ್ ಬ್ರಾಂಡ್ ಅಂಬಾಸಿಡರ್ ಕಾರ್ತಿಕ್ ಈತ ಟಿಕೆಟ್ ಊಟ ಮತ್ತನ ನಾಗಡ ಮಾಲ್ ಉಂಟು ಡಿಸ್ಪ್ಲೇ ತುದ ಅದು ಬೆಂದರೆ ಇದು ಒಂಜಿ ಆ ಕಾಲು ವರ್ಷ ನೆಕ್ ಬಾಟಲ್ ಅದ ಮಾರೆ ಮಲ್ಲ ಉಂಟು ಓಲು ಮಲ್ಲ ಉಂಟು ಎಲ್ಸಿಡಿಯಾ ಎಲ್ಇಡಿ ಪ್ಯಾನಲ್ ಎಂಚ ತೀರ್ಸುಂಡದ ಬೀಜೆ ವೈಟ್ ಮಾಡುದಿಲ್ಲ ಫೋನ್ ಅವರಿಗೆಲ್ಲ ಸೆಟ್ಟಿಂಗ್ ಮಾಡ್ಬಾರಿ ಈಸಿ ಆಗ ಅದ ಬೀಜೆ ಬಾಯಿಟ ಪಣ ಪಡೆ ಎಲ್ಲ ಮಿಕ್ಸ್ ಮಾಡ್ತಾರೆ ಆವ ಮಾರ ನಮಕ್ ಜಾತ್ರೆದ ಒಂಜಿ ಗೋಬಿದ ಅನುಭವ ಅನ್ಪೋಯಿ ಎಡ್ಡುಂಟೋ ಶುರುದೇನಾ ಬಾಳ ರೆಕಾರ್ಡ್ ಮಾರ ಎಡ್ಡೆ ಜಾತ್ರೆ ಎಡ್ಡು ಗೈಸ್ ಎಂಗ್ಲಪುರ ತಿನ್ನೊಂದು ಬರ್ಪ ಓಕೆ ಲೈಮ್ ಸೋಡದಲ್ಲಿ ಪೋಲ್ ಐತೆ ಎಂಕ್ ಸಾಲ್ಟ್ ಮಾತ್ರ ಬಲ್ಲ ಸ್ವೀಟ್ ಬರ್ಚಿ ಇರೋ ಸಾಲ್ಟ್ ಸ್ವೀಟಾ ಪಲ್ಲೆ ಬರ್ತಾ ಒಂದು ಗೊತ್ತು ಗೈಸ್ ಹೆಂಗಿರುತ್ತೆ ಕಾತೊಂದಿಲ್ಲ ತೇರ್ದ ಬರ್ತಾನಾಗ ಚೂರು ಬರ್ತು ನಾವು ತೋಜುನು ತೇರಾನಾಗ ಜನಕ ಮಂತ ಬೋಂದುಲೇರು ಬರಂದುಲೇರು ದಾದ ಗೊತ್ತಾಗಿ ಜಾಗಸ್ತ ಸೈನ್ಯ ಮಾಡೈತೆ ಮಸ್ತಿಗೆ ಏರ್ ನಂಗಡಿ ಏರು ಬೇರೆ ಈರಗೆ ಸೋಡಾ ಮಾರನೇ ಹಿಡ್ದು ಫೋಟೋಕ್ಕೆ 10 ರೂಪಾಯಿ ಫೋಟೋಕ್ಕೆ 10 ರೂಪಾಯಿ ಬೋಲೆ ದಾದಾಜಿ ಕವರ್ ಕೇಂದ್ರ ಐನು ತೂತಾಗಿ ಜೀವನ ಮುರ್ಜಿ ಅದು ಹಾಯ್ ಸುಳ್ಯದಲ್ಲಿ ಮಾತಾಡ್ಲೇರು ಹಾಯ್ ಹೋಗೋಣ ಜಗ್ಗು ಅಲ್ಲೇರು ಅದು ಬರ್ತೀಯಾರ ಓಕೆ ಅಂಚೇರು ಪಾಟ್ಲ ಮಾರ ನಾವು ನೆಟ್ಟದು ಗೈಸ್ ಅವ ಮಿತ್ತು పోతుండు ఆకాశకు ఫ్యాన్స్ ఆకాశ యావి నడుతుంది
ಫುಲ್ ರಶ್ ಗೈಸ್, ಫುಲ್ ರಶ್. ದಾದನೊಂದು ಮನ್ಪುಗ ಒಂದು ಬೈದ ಅವು ಅಲ್ಲಿಗೆ ದಾದನೊಂದು ಮನ್ಪುಗ ಒಂದು ಬೈದ ದಾಳ ಒಂದಿತ್ತು. ದಾಲ ಹಾಕಿದ್ವಿ guys. ದಾಲ ಮಂಡ ದಾಲ ಹಾಕಿದ್ವಿ ಸುಳ್ಯದ ಜಾತ್ರೆ ಅಂದೆ ಸುಳ್ಯದ ಜಾತ್ರೆ ದಾಲ ಹಾಕಿದ್ವಿ ದಾದ ಮಂಡ ಇರು ಪಾತ್ತರ ಮೈಕ್ ಇತ್ತೋಡಿ ಯಾರು ಪಾತ್ತರ ಮಾತ್ರ ಎಸ ಮುಲ್ಪದ ಆನ್ ಗೈಸ್ పోనులా సీదా తీర్థాడి బాబు ముల్ప రష్ ಹೆವಿ ರಶ್ ಉಂಟು. ಸೊ ತೀರ್ಥಾಡಿ పోయి తీర్థాడి బాత ಫುಲ್ ನೆಕ್ಸ್ಟ್ ಫುಟೇಜ್ ನಿಗೆ ತೂವಳಿ ಈತೆ ಮೂಲ ಸಂತದ ವಿಶೇಷ ನಮ್ಮ ಸುಳ್ಯದ ಈ ಚಿತ್ರ ಎಡ್ಡೆ ಉಂಟು. ಓಕೆ పోయి ಗೈಸಿತ್ತೆ ಗಂಟೆ 12:45 ಒಂದು ಬತ್ತನು ತೇರ್ದ ಅವಡಾತೆ ಕಾತೊಂದುಲ್ಲ.
ರಥಬೀದಿಯಾಗಿ ಸಾಗಿ ಬರ್ತಾ ಇದ್ದಾರೆ. ರಾಜ ಬೀದಿಯವರೆಗೆ ತೆರಳಿ ಸ್ವಲ್ಪ ರಾಜ್ಯಗಳ ಘೋಷ ಬಂದಿದೆ. ಸಂಸ್ಕೃತ ಮತ್ತು ಧರ್ಮದೈವಗಳ ಇದ್ದಾರೆ. ಒಂದು ಮೊದಲ ಆಗಮನದಲ್ಲಿದೆ. ರಥಬೀದಿಯಾಗಿ ಇರುವವರು ರಾಜ ಬೀದಿಯವರೆಗೆ ರಟ್ಟೆ ಮುಕ್ಕಲ ಅನ್ನಗ ಆ ಒಂದೊಂದು ಸಿಡಿಮದ್ದು ತೇರು ಪೂರ ಒಯ್ತಾನ ಇನ್ನು ಪೂರ ನಿಮಗೆ ದೂದುಪ್ಪರು ಸೋರ ಸೀರೆ ಇಲ್ಲ ಪಟಾಕದಲ್ಲಿ ಎಂಜಾಯ್ ಮಂಪ್ಲಿ ಈತ ಬರ್ತು ತೇರಾಪ ನೆಂಕ್ಲ ಗೊತ್ತಿದ್ದಾನು ಮಸ್ತ್ ಲೇಟ್ ಅನ್ನು ಪುತ್ತೂರನ್ನ 10 ಮುಗಿಯುಂಡು ಒಂಚೂರು ಬರ್ತಾನು. ಸೊ ನಾನು ಮುಲ್ಪರ್ದು ಸೀದಾ ಬಿದಲ್ವ ದಾಲ ಫುಡ್ ಮಾಲ್ದದು ಬಾಳೆಗಳ ತೊಗೊಂಡು ಎಕಡೆ ಕಾರ್ತಿಕ್ ನಿತ್ತೆ ಕಾಣೆ ಪಾಪ ಮಾಲ್ದು ಪೋಯಿನ ಜನ ಇಜ್ಜೆ ಅಲ್ಲುಲ್ಲೆ ಮೂರಲ್ಲೇ ಬರ್ಪೇಂಡಿ. ಸೊ ಎಂಕ್ಲೆ ಕಾಪೆರಾಯ್ತು ಬಿದಾಡೋದಿಲ್ಲ ಆತು ಬರ್ತು ಕಾಪೆರ ಇಂಕ್ಲೆ ಲೇಟ್ ಆಲ್ರೆಡಿ ಲೇಟ್ ಅವು ಓಲೆ ನಾನು ಒಂದು ಕಾರ್ತಿಕ್ ಅದ ಓಕೆ ಬಾಯ್. ನೆಕ್ಸ್ಟ್ ತಿಕ್ಕ ನಮ್ಮ ಪನೊಂದು ಫೋಟೋ ಕಡ್ಬಿಡ್ಲಿ ಇನ್ನೇ ಕಡ್ಬಿಡ್ಲಿ ಇತ್ತೇನೆ ಕಾಪಿ ಅಂತ ರೆಡಿ ಸರಿ ಬರ್ಪೆ ಅಂದ ಬ್ರೋ ಈಗ. ಓಕೆ ಕಾರ್ತಿಕ್ ಬಾಯ್. ಥ್ಯಾಂಕ್ ಯು ಮಸ್ತ್ ಉಪಕಾರ ಅಂತ ತಿಕ್ಕದು ಅದೇ ನಾ ಪೂಡ ಒಂದು ತಿಂಡಿ ತಂದೆ ಬಾಳಿಗೆ. ಸೊ ಜಾತ್ರೆದ ವೈ ಬಾಂಡ್ ಪೂರ ಕ್ಲಿಯರ್ ಅಂಡ್ ಜಾತ್ರೆದ ಮಾತ್ರ. ಸೊ ನನಗೆ ಗಾಡಿ ದಾಡಿ ಪೋಂದಿಲ್ಲ ಆ ಮೂಲೆಗೆ. ಸರಿ ಎಂಕ್ಲು ಮುಲ್ಪಾರ್ದು ನಾನು ಇದಾಡುವ ಈ ವ್ಲಾಗ್ ಇಡ ಎಣ್ಣ ಅನ್ಬೋದು ಆಕಾಶ ಭಯಂಕರ ಲೇಟ್ ആണ് മാത്രം ಇಲ್ಲಡಿದ್ದು ಲೇಟ್ ആണ്. ಸೊ ಎಟ್ಟುಂಡು ಪಾರ್ಕಿಂಗ್ ರೋಡ್ ಟೇ ಐನಿರ್ತದೆ ಪೂರೆಲ್ಲ ಸಮಸ್ಯೆ. ಸರಿ ಈ ವ್ಲಾಗ್ ಇಡ ಎಂಡ್ ಮಾಡ್ತದಲ್ಲ ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಕ್ಕ ಟಾಟಾ ಬಾಯ್ ಬಾಯ್ ಸಿ ಯು ಸೂನ್.